ಮತ್ತೂರ ಲಾಟ್ ನಮ್ಮ ಉತ್ತರದ ರೂಮ್ ಬೋರ್ಡ್ ಕಾಂಟ್ಯಾಕ್ಟ್ ಮಾಡಬೇಕು. ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನು ನಮ್ಮ ಕುಡ್ಲಾಗ್ ಬೈದ ಕುಡ್ಲಾಡ್ ಕುತ್ತಾದ ಪಂಡಿತ್ ಹೌಸ್ಗೆ ಮುಲ್ಪ ಲಾಡ್ಜ್ ಓಪನ್ ಅವನುಂಡು ಅಂಚ ಇನಿ ಓಪನಿಂಗ್ ಇತ್ತ ಹೋಮಪುರ ಅವನುಂಡು ಬೊಕ್ಕ ರೂಮ್ ಪುರ ಇಂಚೊಂಡು ಪುರ ತೋಚ್ತವ ಬೊಕ್ಕ ನಿಕ್ಲೆ ಏರ್ ಪುರ ನಿಯರ್ ಆದುಲ್ಲ ನೆಟೆ ಅಕ್ಲೆ ರೂಮ್ ಪುರ ಉಂಡು ಬೊಕ್ಕ ಎಂಕ್ಲಿನ ಲಾಡ್ಜ್ ದಪ್ಪುದಾರು ಮತ್ತೂರ ಲಾಡ್ಜ್ ನೆಟೆ ಪೂರ ಫೆಸಿಲಿಟಿ ಪುರ ಉಂಡು ನಿಕ್ಲೆ ಏರಿಯಾ ಪುರ ಕೋಡ ಪುನಕಿ ಪುರ ಬಲಿ ಬೊಕ ನಮ್ಮ ಇತ್ತೆ ರೂಮ್ ಪುರ ತೋಚ್ತವ ಎಂಚ ಪುರ ಉಂಡು ಉಂದು ನಮ್ಮ ಲಾಡ್ಜ್ದ ಎಂಟ್ರೆನ್ಸ್ ಇಂಚ ಉಂಡು ಮುಲ್ಪ 16 ರೂಮ್ ಉಂಡು. ಆಜಿ ಎ ಸಿ ಬೊಕ ಆಜಿ ನಾನ್ ಎ ಸಿ. ಒಂದು ನಮ್ಮ ಕುತ್ತಾರದ ಕೊರಗಜ್ಜನಡಿ 5 ಮಿನಿಟ್ಸ್ದ ಡಿಸ್ಟೆನ್ಸ್ ಉಂಡು. ಬೊಕ ಏರೆ ಪುರ ರೂಮ್ ಪುರ ಬೋರ್ಡು ಅಕ್ಲು ಕಾಂಟ್ಯಾಕ್ಟ್ ಮಲ್ಪಿ ಅಲ್ಪ ಕಾಂಟ್ಯಾಕ್ಟ್ ನಂಬರ್ ಮೆನ್ಷನ್ ಮಲ್ತಿಪ್ಪೆ ಪತ್ತನಕ್ಲೆ ಗೆಡ್ಡೆ ಫೆಸಿಲಿಟಿ ಕೊರಪ ಪಂಡ ಫ್ರೆಶ್ ಅಪ್ಪಕು ರೂಮ್ ಬೋರ್ಡ್ ಆಂಡ ಬೊಕ್ಕ ಮಾತ ಫೆಸಿಲಿಟಿ ಉಂಡು. ಬತ್ತು ತೂಲೆ ಇತ್ತೆ ಉಲೈ ಹೋಮ ಅವನುಂಡು. ಫಸ್ಟ್ ಹೋಮ ದೀತ ಒಂಜಿ ಸ್ಟಾರ್ಟ್ ಮಲ್ಪನ ಒಂಜಿ ಹೋಮ ಮಾತ ಬತ್ತದೇರು ಇತ್ತೆ ಹೋಮಗ್ ಬೊಕ್ಕ ಈ ಬಿಲ್ಡಿಂಗ್ 2 ಫ್ಲೋರ್ ಉಂಡು. ಒಂಜಿ ಫ್ಲೋರುಡು ನಾನ್ ಎ ಸಿ ರೂಮ್ಸ್ಲೆ ಆಜಿ ನಾನ್ ಎ ಸಿ ಬೊಕ್ಕ ಸೆಕೆಂಡ್ ಫ್ಲೋರುಡು ಎ ಸಿ ರೂಮುಲು ಇತ್ತೆ ಮುಲ್ಪ ಹೋಮ ಅವನುಂಡು. ಇತ್ತೆ ಹೋಮ ಆತಂತೆ ದೇವನ ಫಟ ದೀವನುಲ್ಲೇರು.
24 hours ఉంది మూడు నెలలు ఉంది నెలలు మంత్ రాత్రి ಇತ್ತೇನ ಫಸ್ಟ್ ರಿಸೆಪ್ಷನ್ ಹೋಂದಿಲ್ಲ ಏತ್ ರೂಮ್ ಉಂಟು ಕೊಟ್ಟು ಭದ್ರ ರೂಮ್ ಉಂಟು ಎಮ್ ಎ ಸಿ ನಾವು ನಾನ್ ಎ ಸಿ ಸೇಮ್ ಅಂಚಿನ ಸೇಮ್ ಬೋಲ್ ಫಸ್ಟ್ ಫ್ಲೋರ್ಡು ಆಜಿ ನಾನ್ ಎ ಸಿ ಉಂಡು ಅವಿನ ನಮ್ಮ ರೂಮ್ ಪೂರ ತೋಚ್ಪದ್ಜ ಬೊಕ್ಕ ನಮ್ಮ ಇತ್ತೆ ಸೆಕೆಂಡ್ ಫ್ಲೋರ್ ಹೋಗಿಲ್ಲ ಸೆಕೆಂಡ್ ಫ್ಲೋರ್ಡು ಫುಲ್ ಎ ಸಿ ಇತ್ತೆ ನಮ್ಮ ಸೆಕೆಂಡ್ ಫ್ಲೋರ್ ಹೋಗಿಲ್ಲ ಮುಲ್ಪ ಲಾಕ್ ಮಲ್ತಿತ್ತೇರು ಅಂಚ ಚೂರು ಕೊಟ್ಟ ಬೊಕ್ಕ ತೋಚ್ಪ ಬಂದಿರು ಟಾಯ್ಲೆಟ್ ಇದೆ ಅಟ್ಯಾಚ್ ಟಾಯ್ಲೆಟ್ ಒಂದು ಇಂಟರ್ ಕಾಂಪ್ಲೆಕ್ಸ್ ಇದೆ ಕಾಮನ್ ರಿಸೆಪ್ಷನ್ ಹೆಚ್ಚು ಕಾಮನ್ ವೈಫೈಗೆ ಉಂಟು ಎಕ್ಸ್ಟೆಂಡ್ ಫಸ್ಟ್ ಫ್ಲೋರ್ ಸೆಕೆಂಡ್ ಫ್ಲೋರ್ 202 ಸ್ಟಾರ್ಟ್ ಆಗುತ್ತೆ 201 202 ನೆಕ್ಸ್ಟ್ ಅದೇ ಫೆಸಿಲಿಟಿ ನಾನ್ ಎಸಿ ಇದೆ ನೆಕ್ಸ್ಟ್ ಅಲ್ಲಿ ಕಿಚನ್ ಇದೆ ಅಷ್ಟೇ सेल्फ कुकिंग ब्रह्मा फ्यूचर सेटअप ब्रह्मा किचन फैसिलिटी मीटिंग बंद हाँ ರಿಲ್ಯಾಕ್ಸ್ ಮಾಡ್ತಾರೆ ಕಿಚನ್ ಕೂಡ ಬೇರೆ ಯಾರ ಇಂಚನೆ ಮಾತಾಡ ನಮೈತೆ ಮಾತ ರೂಮ್ಲ ತೋಚ್ಪದ ಪಂಡ ಸೇಮ್ ರೂಮ್ ಪಂಡ ಎ ಸಿ ಪ್ಲಸ್ ಕಿಚನ್ ಪೂರ ಫೆಸಿಲಿಟಿ ಉಂಡೈಟ್
ಅಂಚ ಮಾತ ಸ್ವಲ್ಪ ಪೋಯ್ಜ ಇತ್ತೆ ನಮ್ಮ ಮಿತ್ ಫ್ಲೋರ್ ಪೋಂದುಲ್ಲ ಮಿತ್ ಫ್ಲೋರ್ಡು ಇಂಚೊಂಡು ಈಗೆಲ್ಲ ಮಾತ್ರ ಮೈನ್ ರೋಡ್ ಇಂಚಿರ್ದು ಬರ್ತನ ತಕ್ಕೊಟ್ಟು ಒಂದು ಇಂಚಿಕೊಂಡು ಕೂತಾರೆ ದೇರ್ಲ ಕಟ್ಟೆ ಆಯ್ತಾ ಮಿಡ್ಲಿಟ್ಟು ಪಂಡಿತ ಹೌಸ್ ಉಂಟು ಪಂಡಿತ ಹೌಸ್ ಅಂತ ಮಾತ್ರ ಎ ಸಿ ನಾನ್ ಎ ಸಿ ರೂಮ್ ಕಿಚನ್ ಫೆಸಿಲಿಟಿ ಉಂಟು ರಿಲ್ಯಾಕ್ಸ್ ರೂಮ್ ಉಂಟು ಫ್ರೀ ವೈಫೈ ಉತ್ತರ ಕೊಡಗ ಜನರಿಗೆ ಮುಳ್ಕೊಂಡು ವಾಕ್ಯಬಲ್ ಉಂಟು ಕೆ ಎಸ್ ಐ ಏನಂತ ಕಾಲೇಜ್ ಕಾಣಚೂರು ಹಾಸ್ಪಿಟಲ್ ಇಂಗೆ ತೊಕ್ಕೋಟು 1 ಕಿಲೋಮೀಟರ್ ಇಂಚ ನಮ್ಮ ರೂಮ್ ಕೂಡ ಇತ್ತಲ್ಲ ಕಾಂಟ್ಯಾಕ್ಟ್ ಮಾಡಬೇಕು ಹಾಸ್ಪಿಟಲಲ್ಲಿ ಕೊಡಗಟ್ಟಿನ ಕಟ್ಟೆ ಲಾಡ್ಜ್ ಓಪನ್ ಆಗ್ತದೆ ಮಂತುಲ ಲಾಡ್ಜ್ ನಮ್ಮ ಪುತ್ತರದ ನಾಲ್ಕು ಮೀಟ್ರ್ ಇಂಚು ಉಂಟಾಗ್ತದೆ ಆಯ್ತು ಸಿಂಗಲ್ ರೂಮು 14 ರೂಮ್ ಟೆಂಪಲ್ ಬಂದು ಸುಮಾರು ಪುತ್ತಾರ ಬರಲಿನ ಕಟ್ಟೆ ನಮ್ಮ ಸೋಮೇಶ್ವರ ಟೆಂಪಲ್ ಬೀಚ್ ಫ್ಯಾಮಿಲಿ ಸ್ಟೇ 1 year ಸ್ಟೇ ಎಕ್ಸ್ಟ್ರಾ ಬೆಡ್ ಕಾಲೇಜಿಂದ ಪೇರೆಂಟ್ಸ್ ಬರ್ತಾರಿಂದ ನಮ್ಮ ಸ್ಟೂಡೆಂಟ್ ಹಾಕೊಂಡು ಬ್ಯಾಚುಲರ್ ಪಾರ್ಟಿ ಬರ್ಡೇ ಪಾರ್ಟಿ ಎಕ್ಸ್ಟ್ರಾ ರೂಮ್ ಸ್ಪೆಷಲ್ ರೂಮ್ಸ್ ಕೂಡ ಅವೈಲೇಬಲ್ ಈವನ್ 1 BHK ರೂಮ್ಗಳು ಉಂಟು ಸಪ್ರೇಟ್ ಸಿಂಗಲ್ ರೂಮ್ 1 day ಸ್ಟೇ ಇರ್ಬೋದು ವ್ಯವಸ್ಥೆ ಹಾಸ್ಪಿಟಲ್ ಪೇಷಂಟ್ ಪಾರ್ಟಿ ಸ್ಪೆಷಲ್ ರೂಮ್ ಅವೈಲೇಬಲ್ ಕೇರ್ ಆಫ್ ಕಡಪಲ್ಲಿ ರೆಫರ್ ಇತ್ತೆ ರೂಮ್ ಪೂರ ನಮ್ಮ ತೋಷ್ಪಯ ಏರಿ ಪೂರ ರೂಮ್ ಪೂರ ಬೋರ್ಡ್ ಅವೈಲೇಬಲ್ ಉಂಡು ನಿಕ್ಲು ಕಾಲ್ ಮಲ್ಪೊಲಿ